ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ಡ್ ನಮ್ಮೊಂಜಿ ಲೆಮನ್ ಚಿಕನ್ ಎಂಚ ಮನ್ಪುನು ತೂಕ ಮೂಲೊಂಜಿ ಅರ್ಧ ಕಿಲೋ ಕೋರಿಗೆ ಮಸಾಲ ರೆಡಿ ಮಂತೊಂದುಲ್ಲೆ. 4 ಚಮಚದಾತು ಕಾರ್ನ್ಫ್ಲೋರು, 1 ಚಮಚದಾತು ಮೈದಾ ಹಿಟ್ಟು, ಬೊಕೊಂಜಿ ಅರ್ಧ ಚಮಚದಾತು ಮಂಜಲ್ ತೊಡಿ, ರುಚಿಗೆ ಬೋಡ್ತಿನಾತು ಉಪ್ಪು, ಬೊಕ್ಕ ಒಂಜಿಡಿ ಲಿಂಬೆ ಬುಲಿನ ನೆಕ್ ಪುಂಟೊಂದುಲ್ಲೆ. ಏರಂಡೆಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ನು ಹೊಸತು ತೂಪಾರಂದಿತ್ತಂಡ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಅಂತೊನ್ಲೆ. ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೇ ಬರ್ಕೊಂಡು. ಇದು ಸಾಮಾನ್ಯವಾದ ಒನಸ್ತೊಟ್ಟಿಗೆ ಸೈಡ್ ಡಿಶ್ ಅದು ಮಸ್ತ್ ಶೋಕ್ ಹಾಕೊಂಡು ನಿಕ್ಲಿ ಈ ಮೆಥಡವರ ಲೆಮನ್ ಚಿಕನ್ ಮಂತೂಲೆ ಇಂಚ ಬತ್ತನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲ್ಲಿ. ಇತ್ತೆ ಇಡೀ ಲಿಂಬೆ ಪುಲಿ ಪುಂಟುದಾಯ್ ಬೊಕ್ಕ ಅಂದೇನು ಶೋಕ್ ಮಂತ್ ಮಿಕ್ಸ್ ಮಾಡ್ತದೆ ನೆಕ್ ಒಂತೆಂತೆನೆ ನೀರು ಪಾಡೋಡು. ಮಸ್ತ್ ಗಟ್ಟಿಲತ್ತು ಅಂಚಂತ ಮಸ್ತ್ ನೀರ್ಲ ಬಲ್ಲಿ ಇಟ್ಟು ಒಂಜಿ ಅದೋಕು ತೂದು ನಮ್ಮಂದೇನು ಕಲಪೊಡು. ಇದು ಇಟ್ಟು ಮಸ್ತ್ ನೀರು ಆಯ್ಲಕ್ಕ ತೋಜುನ ಈ ಕೊಂಚ ಚಮಚ ಕಾರ್ನ್ಫ್ಲೋರ್ ಪಾಡೊಂದುಲ್ಲೇನು. ಈ ತಂಡೆ ಅವಿತ್ತೆ ನಿಕ್ ದೆಕ್ಕದಿತ್ತಿನ ಅರ್ಧ ಕಿಲೋ ಕೋರಿ ನೆಕ್ ಪಾಡೊಂದುಲ್ಲ. ಯಾನ್ ಸಾಧಾರಣ ಬೋನ್ ಇತ್ತಿರನೇ ದೆತ್ತೊಂದೆ ನಿಕ್ಲೆ ಇಷ್ಟೆತ್ತಿನ ಬೋನ್ಲೆಸ್ಲ ದೆತ್ತೊನೊಲಿ. ಇತ್ತೊಂದು ಏನು ಪಾಡ್ದು ಮಿಕ್ಸ್ ಮಾಡ್ತು ಒಂದು 5-10 ನಿಮಿಷ ಬಿಡೋಡವೆ ನಂಚೆನೆ. ನಿಕ್ಲಿಗೆ ಒಲ್ಲ ಗೀತಾ ಕಿಚನ್ ಬರ್ಪುನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಂತ್ ಶೇರ್ ಮಂತ್ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ. ಇತ್ತೆ ಕಲತ್ತ ಒಂದು 10 ನಿಮಿಷ ಬುಡ್ದು ಆಯ್ಬೊಕ್ಕ ಏನು ಎಣ್ಣೆ ಬೆಚ್ಚ ಇರದಿತ್ತೆ ಎಣ್ಣೆ ಶೋಕು ಬೆಚ್ಚ ಆಯ್ಬೊಕ್ಕ ನೆಂದೇನು ಪಾಡೋಡು. ನಿಕ್ಲು ವಿಡಿಯೋಡು ತೊಗೊಂದುಲ್ಲಾರು ನಮ್ಮ ಕಾರ್ನ್ಫ್ಲೋರ್ ಪಾಡ್ದಿನೆಟ್ ಹತ್ರ ಒಲ್ಪಲ ಮಸಾಲ ನೆಟ್ಟು ಎಣ್ಣೆಡು ಬುಡೊಂದಿಜ್ಜಿ ಒಂದು 5 ನಿಮಿಷ ಎಣ್ಣೆಡು ಡೀಪ್ ಫ್ರೈ ಮಂತಂಡೆ ಅವು ಚಿಕನ್. ಇಂಚಿನ ಅರ್ಧ ಕಿಲೋ ಕೋರಿನ ಎಣ್ಣೆಡು ಡೀಪ್ ಫ್ರೈ ಮಂತೊಂದು ನಾನು ಇತ್ತೆ ಮೂಲೊಂಜಿ ಬನಾಲೆಡು ಒಂಜಿ 2 ಚಮಚದಾತು ಎಣ್ಣೆ ಪಾಡ್ದೆ. ಎಣ್ಣೆ ಬೆಚ್ಚ ಎಣ್ಣೆನೈತ ಅದೇ ತೊಂದೆ ಅಂಚ ಎಣ್ಣೆ ಬೇಗನೆ ಬೆಚ್ಚಾತನ ಇಕ್ಯಾನು ಕಟ್ ಮಲ್ದಿನ ಒಂಜಿ 2 ಎಸಲು ಬೆಳ್ಳುಳ್ಳಿ, ಒಂಜಿ ಕಾಯಿ ಮುಂಚಿ, ಒಂಜಿ ಎಲ್ಯ ಪೀಸ್ ತಾತು ಶುಂಠಿನ ಎಲ್ಯ ಕಟ್ ಮಲ್ತು ಪಾಡೋಡು. ಅವನ ಚೂರು ಎಣ್ಣೆಡು ಫ್ರೈ ಮಂತೊನ್ಗ ಇತ್ತೆ ಮೂಲು ನೀರುಳ್ಳಿನ್ಲ ಕ್ಯಾಪ್ಸಿಕಮ್ಲ ಆ ಸ್ಲೈಸ್ ಅದು ಕಟ್ ಮಲ್ತಂದೆ ಅವು ಬೇಯೋಡೊಂದಿಜ್ಜಿ ಅರ್ಧಂಬರ್ಧ ಬೇಯ್ತಂಡೆ ಅವು ನೆಕ್ಕೊಂಚೂರು ಇತ್ತೆ ಉಪ್ಪುಲ ನೆಸಲ್ ತಪ್ಪಲ ಪಾಡ್ಗ. ನೆಸಲ್ ತಪ್ಪ ಪಾಡ್ದ ಇರ್ಬೇಕು ಏನೊಂಜಿ ಅರ್ಧ ಕಪ್ಪುದಾತು ಕೊಜಪ್ಪು ಪಾಡೊಂದುಲ್ಲೆ ಗಟ್ಟಿ ಕೊಜಪ್ಪು ಪಾಡೊಂದುಲ್ಲೇನು. ನೆಕ್ ನೀರ್ದೆಲ್ಲ ಕೂಟೆರ ಬಲ್ಲಿ ನಮ್ಮ ಇತ್ತೆನಿಕ್ಲೆ ಕಾರುಗೆ ಬೋಡು ತೂದು ಎಡ್ಡೆ ಮುಂಚಿದ ಪುಡಿನ ಪಾಡೋಡು. ಯಾನು ಒಂಜಾರು ಚಮಚದ ಎಡ್ಡೆ ಮುಂಚಿದ ಪುಡಿ ಪಾಡೊಂದುಲ್ಲ ದೇಪಂಡ ನೆಕ್ ಬೇತದಾಲ ಖಾರ ಐಟಮ್ ಏನು ಸೇರದಿಜ್ಜೆ ಇದಕ್ಕೋಸ್ಕರ ಎಡ್ಡೆ ಮುಂಚಿದ ಪುಡಿನೇ ಒಂಜಾರು ಚಮಚದ ಪಾಡ್ದೆ. ಇದು ಕ್ಯಾಪ್ಸಿಕಮ್ ಆಡು ನೀರುಳ್ಳಿ ಆಡು ಕೊಜ ಪುಡಿತಿನ ನೀರ್ದ ಪಸೆಟೆ ಬೇಯ್ಪುಂಡು ಐಕಿತ್ತೆ ನಮ್ಮ ಫ್ರೈ ಮಂದಿನ ಕೋರಿನ ಪಾಡೊಂದುಲ್ಲ. ಪಾಡ್ದೊಂಜಿ 2 ರೌಂಡ್ ತಿರ್ಗಂಡೆ ಅವು ಇಚ್ಚ ಕೊಡ್ತದಲ್ಲ ಬೇಯೋ ಪಾಡೊಂದಿಜ್ಜಿ ಒಂದು ಕ್ಯಾಪ್ಸಿಕಮ್ದ ಸ್ಮೆಲ್ ಕೋರಿಗೆ ಒಯ್ತುಂಡು ಈತ ಅಂಡೆ ಅವು
ವಿಡಿಯೋ ವಲ್ಲ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ. ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲೆಗ್ಲ ಮಸ್ತ್ ಧನ್ಯವಾದಗಳು. ತುಯರದ ಎನ್ ಚಾನಲ್ ಲೆಮನ್ ಚಿಕನ್ ಮಂತೆ ಅಂದ್.